ಬಾಕಿದ ಲೈಟಿಂಗ್ಸ್ ಎಂಚಿ ಬೋರ್ಡು ಎಲ್ಲ ಟೆಸ್ಟ್ ಅಂಚ ಡಿಸೈನ್ ಪೂರ ತೋಲಿ ನಮ್ಮನಿ ಬೋರ್ಗುಡ್ಡದ ಲೈಟಿಂಗ್ ವೇದ ಅಲ್ಪ ತೋಲಿ ಇಲ್ಲೇ ಮುಲ್ಪದ ಕೋಲ ಇಂಚ ಲೈಟಿಂಗ್ ಅಂತಂದಲ್ಲ ಮುಲ್ಪ ಉಲಾಯದ ಮತ ಬೇಲೆ ಆತ ಅಲ್ಪ ತೋಲಿ ಇದ್ರದಾರು ಕಡ್ಡಿದ ಲೈನ್ ಮಾಡ್ತೊಂದು ಹಾಂ ಹೆಂಚಿದಲ್ಲಿಗೆ ಹೋಯ್ ಕಡ್ಡಿ ಪಾಡ್ದು ತೊಳ್ಳು ನೋಡಿ ಸಾಣ ಕೋಡೆ ಬತ್ತದು ಅಂತ ಬೇಳೆ ಮಂತ ಹೋದಿತ್ತ ಬೊಕ್ಕ ನಾಟಕದ ಹಂಚಿ ಹೋದಿತ್ತ ಇಂಚ ಬೇಗ ಬೇದ ಅನ್ಸದ ನಾನು ಅಲ್ಪತ್ತಿದ್ದೆ ಗೋಪುರ ಬರೋ ಪಾಡು ಮಂಚ ಏನತ್ತ ನಮ್ಮ ಫಸ್ಟ್ ಬ್ಲಾಗ್ ತೊಗೊಂಡಲ್ಲ ಮತ್ತು ಸಬ್ಸ್ಕ್ರೈಬ್ ಮಾಡ್ಬೋದು ಚಿನಿ ಶೇರ್ ಕಮೆಂಟ್ ಲೈಕ್ ಮಾಡ್ಬೋದು ಸಪೋರ್ಟ್ ಮಾಡ್ಬೋದು ಬಲೆ ಸ್ವಲ್ಪದ ಮತ್ತು ತುಚ್ಚಿಪಾನಿಕ್ಲೆ ಲೈಟಿಂಗ್ಸ್ ಬೊಕ್ಕ ಪಿದೇ ಸೈಡ್ ಬೋರ್ಡ್ ಪಾಡು ಸೊ ಇಂಚಿದ ಕಣ್ಣು ಮರಣಿ ಬೇರೆ ಇತ್ತು ಅಂತೆ ಕಮ್ಮಿ ಆಗ್ತದೆ ಎಲ್ಲೇ ಮರ್ದು ಬರ್ರೆ ಅಂತ ಇರಲಿಲ್ಲ ಬೋರ್ಡ್ ಇತ್ತೆಲ್ಲ ಅಂತೆಗೆ ಕಮ್ಮಿ ಉಂಟು ಟೆಸ್ಟ್ ಮಾಡ್ತಾ ಅಂತ ಅಂತಿರು ಸೊ ಎಲ್ಲ ಬೋರ್ಡ್ ಹಂಚಿ ಸ್ವಲ್ಪ ಬಲ್ಬ್ ಪೂರ ಕಟ್ಟ ಓಲಿ ಬೋರ್ಡ್ ಕಟ್ಟನವರು లేరు బాగుందా వెళ్ళేదని అదే ఏమన్నా ఇటు బల్లు పోతా వాడలేదు ఫుల్ మెత్తి బల్బ్ ఆడరాను బల్బ్ వాడదాం మంచి సీట్ లైట్ అవరండి ಸ್ವಲ್ಪ ಒಲಿ ಪಟ್ಟಿ ಕೊನೊತ್ತಿದ್ವಿ ಕೊನೋಡು ಗೋಪುರದ ಬೆಲ್ಟ್ ಕಟ್ಕೊಂಡಲ್ಲ ಮಿತ್ತು ಕಟ್ಕೊಂಡೆ ಮಿತ್ತು ಇಂಚಿ ಬೋರ್ಡ್ ವಾಟ 20 ನಾವು ಗೋಪುರ ಅಂತದ ಮಿತ್ತು ಮತ್ತೆ ಕೊಡೆ ಕಟ್ಟ ಅಂದಲ್ಲ ಸ್ವಲ್ಪ ಬೋರ್ಡ್ದ ಲೈನ್ ಮಾಡ್ತಂದಲ್ಲೇ ಮತ್ತೆ ಮಾಡ್ದ ಮಿತ್ತಲ್ಲ ಹೆಂಗಲು ಸ್ವಲ್ಪ ಸಣ್ಣದ ಸೊ ಸ್ವಲ್ಪ ಗೋಪುರ ಒಂತಾದ ಮಿತ್ತು ಒಂತಾದ ಕಟ್ಟದು ಮತ್ತೆ ನನ್ನ ಲೈನ್ ವರ್ಕಿಂಗ್ ಆಯ್ತು ಸೊ ಲೈನ್ ಮಲ್ಪೋಡು ಅಲ್ಪ ತಿತ್ತು ಕಡ್ಡಿ ಅಂತಾರ ಕಡ್ಡಿ ಪಾರ್ದು ಮುಕ್ಕ ಪೂರ ಟೆಸ್ಟ್ ಮಲ್ಪಾರ ಇದು ಮುಕ್ಕ ಅವನ ಬೇಲೆ ಬಿನಿಸಾಪು ಸೊ ತುಕ್ಕ ಎತ್ ಬರ್ತಾ ಮುಂಗೊತ್ತುಜಿ ಭಯಂಕರ ಚಳಿಲ್ಲ ಉಂಟು ಜಾಕೆಟ್ಲ ಹೋಗ್ಬಿಟ್ಟು ಐತೆ ಓ ಅಂತೆ ಚಳಿ ಅಂತ ಜೋರು ಉಂಟು ಸೊ ಅಂಚ ಸ್ವಲ್ಪ ಕೊಡೆ ಕಟ್ಟತಾನೈತೆ ಕೊಡೆ ಬತ್ತೊಂದು ಕುಳ್ಕೊಂಡೇರು ಕಡ್ಡಿ ಅಂತಾಗ ನಮ್ಮ ಕಡ್ಡಿ ಬಾರ್ದಾನ್ ಪತೋಲಿ ಕನೆಕ್ಷನ್ ಬ್ರಾನ್ ಅಂತ ಅಂತಿತ್ತು ಬೆಲ್ಟ್ ವಾಡೋದು ಗೋಪುರ ಬ್ರಾನ್ ನನ್ನ ಟೆಸ್ಟ್ ಬಾಕಿ ಒಂಜಿ ಮುಕ್ಕ ಅಡಿಗಾಪು ಎಂತಾದೆ ತೋಚುವರ್ರಿ
ಬೆಲ್ಟ್ ಕಟ್ಟೋನಲ್ಲಿರು ಕಡ್ಡಿ ಬಾರ್ದು ಈತ ಲೈನ್ ಬರುವಂತ ಬೆಲ್ಟ್ ಒಂಜಿ ಬಾಡ್ನ ಬೊಕ್ಕ ಲೈನ್ ಕೊರ್ರೆ ಸೊ ಸ್ವಲ್ಪ ಬತ್ತನ್ ಒಂಜಿ ಗಂಟೆ ನಾಲ ಸ್ವಲ್ಪ ತೋಲಿ ಕಡ್ಡಿ ತೂಲಿ ಎಂದು ಎಸ್ ಕಡ್ಡಿ ತಾನು ಡಿಸೈನ್ ಕಿಟ್ಟು ಪವರ್ ಸಪ್ಲೈ ಸ್ವಲ್ಪ ಆಯ್ತಾ ಲೈನ್ ನಾವು ಆಯ್ತಾ ಒಂದು ಟೆಸ್ಟ್ ಆನ್ ಸ್ವಲ್ಪ ಚಕ್ರಲ ಬುಕ್ಕ ಮಿಡ್ಲ್ ಗೋಪುರದಲ್ಲ ಬಾಕಿದ ಲೈಟಿಂಗ್ಸ್ ಎಂಚಿ ಬೋರ್ಡು ಎಲ್ಲ ಟೆಸ್ಟ್ ಅಂಚ ಡಿಸೈನ್ ಬರೋದು ಹೋಲಿ ಇಟ್ಲು ಗೋಪುರದ ಸಾಧಾರಣ ಟೆಸ್ಟ್ ಆಂಡು ಎಲ್ಲೇ ಕೂಡ ಎಲ್ಲೇ ಬೈಯಡು ಪಂಡ ಕೋಲ ನಿಜ ಮತ್ತೆ ಈಗ ಆಚೆ ಗಂಟೆ ಆಂಡು ನಾನು ಜಿಪ್ಪು ನೋಕಲು ಕೂಡ ಜೈದೇವೆ ಸೊ ಅದು ಸೌಂಡ್ ಟೆಸ್ಟ್ ಮಾಡ್ತಾರೆ ನಿಜ ಸೆಟ್ಟಿಂಗ್ ಮಾಡ್ತದೆ ನಾನು ಜಿಪ್ಪುನು ಸೊ ಎಲ್ಲ ನಿಕ್ಲೆ ಫುಲ್ಲು ವೀಡಿಯೋ ಪಾಡುವೆ ಆಯಿತಾ ಲೈಟಿಂಗ್ಸ್ ಸೊ ಈ ಬ್ಲಾಗ್ ವೀಡಿಯೋಗೆ ಏನು ಮಾಡ್ತದಲ್ಲೇ ಸೊ ನೆಕ್ಸ್ಟ್ ಬ್ಲಾಗ್ ನಿಕಲ್ನೇ ಸಿಕ್ಕುವೆ ಸೊ ಟೇಕ್ ಕೇರ್ ಬಾಯ್ ಬೈ ಸಿಯಾ